ನಮಸ್ತೆ ಮಾತೆರೆಗ್ಲ ಎನ್ನ ಯೂಟ್ಯೂಬ್ ಚಾನಲ್ ರೌಡಿ ಬ್ಲಾಗ್ಸ್ಗೆ ಇನಿ ಯಾನ್ ಅನ್ಬಾಕ್ಸಿಂಗ್ ಮಲ್ತೊಂದುಲ್ಲೆ ಅರ್ಬನ್ ಮಾಂಕಿ ದಕ್ಷಲ ಒಂಜಿ ವಾಲೆಟ್ ಒಂದು ಯಾನ್ ಮಸ್ತ್ ಟೈಮ್ ಹಿಡಿದಿಂಚಿ ಪರ್ಚೇಸ್ ಮಲ್ಪೊಡು ಪಂದು ಎಂದಿತ್ತ ಅಂಡ್ ಯಾನೊಂದು ಪರ್ಚೇಸ್ ಮಲ್ಪೆರೆಗೆ ಆದಿತ್ತಿಜಿ ಔಟ್ ಆಫ್ ಸ್ಟಾಕ್ಲ ಇತ್ತುಂಡು ಒಂದು ಎಂಕ್ ಎನ್ನ ಕಾಲೇಜ್ ಡೇಸ್ಡು ಒಂದು ಎಂಕ್ ಪರ್ಚೇಸ್ ಮಲ್ಪೊಡು ಅಂದಿತ್ತು ನೇನೆ ಪಂಡ ಎನ್ನ ನೈಕಿ ಏರ್ ಮ್ಯಾಕ್ಸ್ ಬ್ಯಾಗ್ ಇತ್ತು ನೈಕ್ ಒಂದು ಎಡ್ಡೆ ಕಾಂಬಿನೇಷನ್ ಅಂಚ ಅದೊಂದು ವಾಲೆಟ್ ಎಂಕ್ ಡಿಸೈನ್ಲ ಮಸ್ತ್ ಇಷ್ಟ ಆದಿತ್ತು ಒಂದು ಕಲರ್ ಮಸ್ತ್ ಜನಕ್ಲೆ ಇಷ್ಟ ಇಚ್ಚಿ ಮಸ್ತ್ ರೀಸನ್ ಕಾದಿಪ್ಪು ಆಂಡ ಎಂಕ್ ಏನಕ್ಕೆ ಇಷ್ಟ ಯಾನ್ ಏನಕ್ಕೆ ಪರ್ಚೇಸ್ ಮಲ್ಪೋಡಂದಿತ್ತೆ ಅದಾಗ ಮಲ್ದಿಜಿ ಪೂರ ಯಾನ್ ಅನ್ಬಾಕ್ಸಿಂಗ್ ಇಡ್ ಪನ್ಪೆ ಬಲೆ ಉನೇನು ಅನ್ಬಾಕ್ಸ್ ಮಲ್ಪಗ ಯಾನ್ ಕಾಲೇಜ್ ಪೋನ್ ದಿಪ್ಪನಗ ಎನ್ನೊಟ್ಟು ಒಂಜಿ 500 ರೂಪಾಯಿ ಪೂರ ಖರ್ಚು ಕೊರೊಂದಿತ್ತೆರ್ ದಿನಕ್ಕೆ ಅಂಚ ಅದೊಂದು 5,500 ದೀಪ್ ವಾಲೆಟ್ ಬೊಡ್ಚಂದಾಂಡ 500 ರೂಪಾಯಿ ದಿಯರಿಗೆ ಅಂಚ ಅದು ಯಾನ್ ಅದಾಗ ಪರ್ಚೇಸ್ ಮಲ್ದಿತ್ತಿಜಿ ಎಂಕ್ 5,500 ಖಾಲಿ ವಾಲೆಟ್ ಕೊರ್ಪಿನಿ ಜಾಸ್ತಿ ಅಂದಾಂಡು ಇದು ಕಿನ್ನ ವಾಲೆಟ್ಗೆ 5,500 ಕೊರ್ಪಿನಿ ಐಕೆ ಯಾನ್ ಪರ್ಚೇಸ್ ಮಲ್ದಿತ್ತಿಜಿ ಇತ್ತ ಒಂತೆ ಕಾಸುಂಡು ಅಂಚಾದ ಪರ್ಚೇಸ್ ಮಲ್ದಿನಿ ಒಂತೆಪ್ಪುನು ಕಾಸು ಅಂಚಾದ ಒಂಜಿ ಪರ್ಚೇಸ್ ಮಲ್ಪುನ ಆತುಂಡು ಅಂಚಾದ ಪರ್ಚೇಸ್ ಮಲ್ದೆ ಒಂದು ತೂವೊಲಿ ಬ್ಲ್ಯಾಕ್ ಬಾಕ್ಸ್ಡ್ ಮಿತ್ತಡ್ ಐತ ಪ್ರಿಂಟ್ ದ ಡಿಸೈನ್ ಪ್ರಿಂಟ್ ಮಲ್ದೆರ್ ದ ಡಿಸೈನ್ ವಾಲೆಟ್ ಎಂಚ ಇಪ್ಪುನಂದು ಅವಂದು ಬೊಕ್ಕ ಸೈಡ್ ಕಸ್ಟಮರ್ ಸರ್ವಿಸ್ ನಂಬರ್ ವೆಬ್ಸೈಟ್ ಸ್ಕ್ಯಾನಿಂಗ್ ದ ಪೂರ ಕೋಡ್ ಉಂಡು ಬೊಕ್ಕ ಮಗಲ್ನ ಆರ್ಟಿಕಲ್ ಕೋಡ್ ಪೂರ ಉಂಡು ನಿಗಲ್ ಬೋರ್ಡ್ ಇತ್ತಂಡ ಉಂದೇನು ಪಾಸ್ ಮಲ್ತು ರೀಡ್ ಮಲ್ಪಲೆ ಬಾಕ್ಸ್ದ ಕ್ವಾಲಿಟಿ ಮಸ್ತ್ ಎಡ್ಡೆ ಉಂಡು ತೂವೆರೆಗ್ ಅಡ್ಡಿಜಿ ಓಪನ್ ಮಲ್ತ ತೂಕ ಪರ್ಸ್ ಎಂಚ ಉಂಡು ಪಂದು ನಿಗಲ್ ಮಿತ್ತಿಡ್ತು ಒಲಿ ಬಟರ್ ಪೇಪರ್ ಪಾಡ್ದು ಕೊಡ್ತಾರೆ ನೆತ್ತ ಮಿತ್ತು ಪಿರಡ್ ಒಂಜಿ ಗಮ್ ಟೇಪ್ ಪಾಡ್ದಿದೆ ಒಂದೇನು ಕಟ್ ಮಲ್ತದು ಓಪನ್ ಮಲ್ತ ತೂಕ ಕಲ್ಲರ್ ಎಂಚ ಉಂಡು ವೆಬ್ಸೈಟ್ ಅಂಚನೆ ಬೈದೇನು ಮಸ್ತ್ ಪೊರ್ಲು ಉಂಡು ಎಂಕ್ ಮಸ್ತ್ ಇಷ್ಟ ಉಂಡು ಕಲ್ಲರ್ ಏನಕ್ಕೆ ಪಂಡ ಬ್ಲ್ಯಾಕ್ ಬೊಕ್ಕ ಲೆಮನ್ ಎಲ್ಲೋ ಪನ್ಪೇರು ಕೆಲಗಲ್ ನಿಯಾನ್ ಗ್ರೀನ್ ಪನ್ಪೇರು ಆಯ್ತು ಕಾಂಬಿನೇಷನ್ ಮಸ್ತ್ ಎಡ್ಡೆ ಉಂಡು ಎಂಕ್ ಮಸ್ತ್ ಇಷ್ಟ ಉಂಡು ಕಲ್ಲರ್ ಪ್ರಿಂಟ್ ದಲ್ಪ ಪೂರ ಒಂತೆಂತೆ ಕಿನ್ನ ಕಲೆಲಕ್ಕ ಅಂಚ ಪೂರ ಉಂಡು ವೈಕ್ಲ ಓಪನ್ ಮಲ್ತ ತೂಕ ಉಲೈಡ್ ಮೊಗಲ್ನ ಒಂಜಿ ಕಾರ್ಡ್ ಉಂಡು ವಾಲೆಟ್ದ ರಿಲೇಟೆಡ್ ಅದಾನಿ ಅರ್ಬನ್ ಮಂಕಿ ಬ್ರ್ಯಾಂಡಿಂಗ್ ಬೊಕ್ಕ ನೆತ್ತ ಸ್ಪೆಸಿಫಿಕೇಷನ್ ಓ ಬಾರ್ ಕೋಡ್ ಅಂಚ ಇಂಚ ಪೂರ ಉಂಡು ನಿಗಲ್ ಬೋರ್ಡ್ ಇತ್ತನ ಪಾಸ್ ಮಲ್ತು ರೀಡ್ ಮಲ್ಪಲೆ ಮೊಗಲ ಕಸ್ಟಮರ್ ಸರ್ವಿಸ್ ನಂಬರ್ಲ ಉಂಡು ಏನಂಡ ಇಶ್ಯೂ ಇತ್ತಂಡ 5 ಜನ ಏನಾಯ್ತಂಡಲ್ಲ ಮೊಗಲಿಗೆ ಪನೋಲಿ ಬೊಕ್ಕ ನೆಕ್ಕೊಂಜಿ ಬಟರ್ ಪೇಪರ್ ಪಾಡ್ದು ಕೊಡ್ತಾರೆ ಒಂದು ಬ್ಯಾಂಡ್ ಲಕ್ಕ ಉಂಡು ಕೀ ಚೈನ್ ಪೂರ ಪಾಡ್ದು ಯೂಸ್ ಮಲ್ಪೊಲಿ ಐಟ್ ತೂಲೆ ಕೀ ಹೋಲ್ಡರ್ಸ್ ಪೂರ ಕೊಡ್ತಾರೆ ನೆತ್ತ ಕ್ವಾಲಿಟಿ ಮಸ್ತ್ ಎಡ್ಡೆ ಉಂಡು ಫಸ್ಟ್ ಒಂದು ಟ್ಯಾಗನ್ ದೆಪ್ಪಗ ಬೊಕ್ಕ ಪೂರ ನಮ್ಮ ಸೈಡ್ ದೀಕ ಬೊಕ್ಕ ಒಂದೇನು ರಿವ್ಯೂ ಮಲ್ಪಗ ನಿಗಲಿ ಬೋರ್ಡ್ ಅಂದಿತ್ತನ ಪಾಸ್ ಮಲ್ತು ರೀಡ್ ಮಲ್ಪಲೆ ನೆತ್ತ ಕೆಲವು ಪೂರ ಸ್ಟಿಚ್ಚಿಂಗ್ ಪೂರ ಇಶ್ಯೂ ಉಂಡು ಲಕ ತೋಚುಂಡು ಎಂಕ ಏನಕ್ಕೆ ಪಂಡ ಎಂಕಲ್ ಕೊರ್ನ 5,600 ಒಂದು ವಾಲೆಟ್ಗೆ ಸ್ಟಿಚ್ಚಿಂಗ್ ಇಶ್ಯೂ ಪೂರ ಬರ್ರೆ ಬಲ್ಲಿ ಹೆಂಗೆ ಪಂಡ ಅಗಲ್ ಡೀಟೇಲ್ ಆತು ಓಡು ಜಿಪ್ ನಿಯಾನ್ ಗ್ರೀನ್ ಉಂಡು ಬೊಕ್ಕ ಬರೆತಿನ ಪೂರ ನಿಯಾನ್ ಗ್ರೀನ್ ಉಂಡು ಏನೇ ಪಿದಾಯ್ದ ಪರ್ಸ್ದ ಕಲರ್ ಮ್ಯಾಚ್ ಹಾಕೊಂಡು ಉಲಾಯ್ಡ್ ಅಂತೆ ಕಜಾವ್ ಪೂರ ಉಂಡು ಕಿನ್ನ ಧೂಳಕ್ಕ ಪೂರ ಡಸ್ಟ್ ಅವಾಗಲ್ಲಿ ಕ್ವಾಲಿಟಿ ಟೆಸ್ಟೆಡ್ ಅಟ್ಲೀಸ್ಟ್ ವ್ಯಾಕ್ಯೂಮ್ ದಾಂಡ ಕ್ಲೀನ್ ಮಲ್ತದ್ದು ಬೊಕ್ಕ ಪ್ಯಾಕ್ ಮಲ್ಪೋಡು ಅಂಚ ಅದು ಮೈಕ್ರೋ ಡಸ್ಟ್ ಅವು ಒಂದು ಪೂರ ಎತ್ತಿನ ಪೂರ ವ್ಯಾಕ್ಯೂಮ್ ಸಕ್ಕದು ಕಂಪ್ಲೀಟ್ ಒಂದು ಹಾಕೊಂಡು ಅವು ಪೂರ ದಾಲ ಮಲ್ದು ಜೇರು ಜಿಪ್ ಒಂದುಂಡು ಬೊಕ್ಕ ಕಾರ್ಡ್ ಹೋಲ್ಡರ್ಸ್ ಉಂಡು ಬೊಕ್ಕ ಮುಲ್ಜಿಪಿ ಅಂತ ತಾವೇ ಬೊಕ್ಕ ನೋಟ್ ದೀಪಿನಂಡ ಒಂಜಿ ಕಂಪಾರ್ಟ್ಮೆಂಟ್ ಉಂಡು ಉಲಾಯ್ಡ್ ಅರ್ಬನ್ ಮಂಕಿ ಬ್ರ್ಯಾಂಡಿಂಗ್ದ ಟ್ಯಾಗ್ ಉಂಡು ತೂವರೆಗೆಡ್ಡೆ ಉಂಡು ಬೊಕ್ಕ ಒಂಜಿ ಜಿಪ್ ನಿಗಲ್ ತೂವೊಲಿ ಹೆಂಗೆ ಖುಷಿ ಆತಿನ ಏನ ಪಂಡ ನೆತ್ತ ಜಿಪ್ದ ಕಲ್ಲರ್ ಬೊಕ್ಕ ವಾಲೆಟ್ದ ಕಲ್ಲರ್ ಮ್ಯಾಚಿಂಗ್ ಉಂಡು ನಿಯಾನ್ ಕಲ್ಲರ್ ನಿಯಾನ್ ಮ್ಯಾಚಿಂಗ್ ಜಿಪ್ ಕೊಡ್ತೇರು ನೆಟ್ ಒಂದು ಮಾತ್ರ ಕಲ್ಲರ್ ಅತ್ತು ಮಸ್ತ್ ಕಲ್ಲರ್ ಬರ್ಪುಂಡು ನಿಯಾನ್ ಆರೆಂಜ್ ಒಂದು ಪೂರ ಆಂಡ ಹೆಂಗೆ ಫೇವ್ರೇಟ್ ಇತ್ತಿನೊಂದೆ ಒಂದು ಸಿಲಿಕಾ ಜೆಲ್ ಪ್ಯಾಕೆಟ್ ಒಂದು ಇಂಪಾರ್ಟೆಂಟ್ ಏನಕ್ಕೆ ಪಂಡ ಬರ್ಸರ್ ಟೈಮ್ ಪೂರ ಮಾಯ್ಶ್ಚರ್ ಬರ್ರೆ ಬಲ್ಲಿ ಅಂತ ಪಾಡ್ದೀಪೇರು ತೂವರೆಗೆ ಮಸ್ತ್ ಎಡ್ಡೆ ಉಂಡು ಅಂಡ ಕಿನ್ನ ಕಜಾವು ಪೂರ ಒಂದೇ ಕಂಟದು ಕುಲ್ದು ನಾವು ಪೂರ ಇಪ್ಪೆರೆ ಬಲ್ಲಿ ಇತ್ತುಂಡು ಇಪ್ಪಡು ಮಲ್ಲೈಜಿ ಉಂಡದ ಕ್ಲೀನ್ ಮಲ್ಬೇಕು ಅಂಡಲ ಮಿತ್ತಡ್ ಪ್ರಿಂಟ್ ಎಂಚ ಉಂಡದ ಅವು ಕಿನ್ನ ಐಟ್ ಫಾಲ್ಟ್ ಪೂರ ಉಂಡು ಮೂಲಿತ್ತನ ತೋಜುಜಿ ಯಾನ್ ಇಲ್ಲದ ಪಿದಾಯ್ಪ ತೋಪೆ ಒಂದು ಇಲ್ಲದ ಉಲಾಯ್ ಮಲ್ದಿನ ವೀಡಿಯೋ ಅಂಚ ತೋಜುಜಿ ಇಲ್ಲದ ಪಿದಾಯ್ ತೂಲೆ ನಿಗಲು ಒಂಜಿ ಲೈನ್ ಉಂಡು ಮೂಲೊಂಜಿ ಬೊಕ್ಕ ಅಂಚನೆ ಕೆಲವು ಪೂರ ಉಂಡು ಯಾನ್ ನಿಗಲೆ ತೋಜಾವೆ ಒಂಜೊಂಜೆ ಇಂಚ ಪೂರ ಇಪ್ಪರೆ ಬಲ್ಲಿ ಏನಕ್ಕೆ ಪಂಡ ನಿಗಲೆ ಒಂಜಿ 5,600 ಕೊಡ್ದು ವಾಲೆಟ್ಗೆ ತೊನ್ನಾಗ ಅಗಲಗಲ್ನ ಕ್ವಾಲಿಟಿ ಟೆಸ್ಟ್ ಅವು ಒಂದು ಪೂರ ಮಲ್ಪೋಡು ಅಗಲ್ ಒಲ್ಲು ಮ್ಯಾನುಫ್ಯಾಕ್ಚರ್ ಮಲ್ಪೆರೆ ಕೊರ್ಪೆರು ಆ ಫ್ಯಾಕ್ಟ್ರಿಡ್ ಅಗಲ್ ತೂವೋಡು ಇಂಚ ಇಶ್ಯೂಸ್ ಪೂರ ಅರ್ಬನ್ ಮಂಕಿ ಬ್ರ್ಯಾಂಡ್ ಆಗಲಿ ಏನಕ್ಕೆ ಪಂಡ ಹೆಂಗೆ ಗೊತ್ತಿತ್ತಿಲ್ಲ ಆಗಲಿ ಇನ್ ಹೌಸ್ ಮ್ಯಾನುಫ್ಯಾಕ್ಚರ್ ಮಲ್ಪುನ ಹತ್ತದಾನಿ ಒಂಜಿ ಎಡ್ಡೆ ವಾಲೆಟ್ ಮ್ಯಾನುಫ್ಯಾಕ್ಚರಿಂಗ್ ಕಂಪೆನಿಗೆ ಕೊರ್ದಿಪ್ಪರು ಅಗಲ್ ಮೊಗಲ್ನ ಡಿಸೈನ್ ಓಕೆ ಮಲ್ತದು ಅಗಲ್ ಮ್ಯಾನುಫ್ಯಾಕ್ಚರ್ ಮಲ್ತು ಕೊರ್ದಿಪ್ಪರು ನಿಗಲ್ ತೂವಲಿ ಮೂಲ್ ಪೂರ
ಸ್ಟಿಚಸ್ ಒಂದು ಪೂರ ಉಂಡು ಇಂಚ ಪೂರ ಎಪ್ಪರೆ ಬಲ್ಲಿ ಲೆಕ್ಕಗು ಬೊಕ್ಕ ಸ್ಟಿಚ್ ಓವರ್ಲ್ಯಾಪ್ ಆತಂಡು ಉಂದ್ಲ ತೂವೊಲಿ ಇದ ಮುಟ್ಟನ ವೀಡಿಯೋ ತೂಯಿನೈಕ್ ಮಸ್ತ್ ಥ್ಯಾಂಕ್ಸ್.